ಸುರಗಿರಿ ಸುಂದರಿ ಒರಿ ಮಗೆ ಮಾಬಲೆ ಪೆರಿತರೆ ಬೆಚ್ಚೊಡು ಬುಲ್ಲೆನೆ ಆ ಆ ಆ ಆ ಆ ಆ. ಸುರಗಿರಿ ಸುಂದರಿ ಒರಿ ಮಗೆ ಮಾಬಲಿ ಪೆರಿತರೆ ಬೆಚ್ಚೊಡು ಉಲ್ಲೆನಲ ಪೆರಿತರೆ ಬೆಚ್ಚೊಡು ಉಲ್ಲೆನಲ ಪಿರಿತಿಡು ತಾಕಿನ ತಂಗಡಿ ಮಗಲೇನು ಪಿರಿತಿಡು ತಾಕಿನ ತಂಗಡಿ ಮಗಲೇನು ಒರಿಯಗೆ ಕೊರ್ಪಿನ ಯೋಚನೆಲ್ಲ. ಸುರಗಿರಿ ಸುಂದರಿ ಒರಿಮಗೆ ಮಾವಲಿ ಪೆರಿತರೆ ಬೆಚ್ಚೊಡು ಬುಲ್ಲಿನಲ ಆ ಆ ಆ. ಸ್ವಾಮಿ ದೇವರೇ, ಈರೇ ಕಾತೊಂದು ಬರೋಡು. ಅಂದಪ್ಪ. ನರಮಾನ್ಯನ ಬದುಕು ಪಂಪಿನವು ಮೂಜಿ ದಿನಗೆ. ಅಂದ. ಪುಟ್ಯರ ಒಂಜಿ ದಿನ, ತಯ್ಯರ ಒಂಜಿ ದಿನ, ಬದುಕಿನ ಆತ ದಿನ ಅಲ್ಲ ತೆರಿನಕ್ಕಲು ಒಂಜಿ ದಿನ ಅಂದು ಒಂಡೆ. ಪುಟ್ಟಿಯರ ಒಂಜಿ ದಿನ ಓಡ್ಚು ಮಾರೆ. ಆತ ಪನ್ಪಿನಿ. ನಮ್ಮ ಪನ್ಪು ಜನ ಈ ಮಾತಿಗೊಂದು ಮಾತು, ಚಕುಳಿಗೊಂದು ತೂತು ಅಲ್ಲೆಕ. ಈ ತೆರಿನಕ್ಕಲ ಮಾತ ಒಂಜಿ ಗಾದೆಲವು. ಅಂದಂದು. ಅಂಚಾಂದೆ ಪುಟ್ಟಿನೇ ಸೈಪೇನೆ. ಅಂದಂದು. ಅತ್ತಂದಂಡ ಈ ಪುಟ್ಟಿಯರ ಬಲ್ಲಿದೆ. ಅಂಡ ಪುಟ್ಟುದು ಸೈನೆ ಆತ ದಿನ ದಾನೆ ಮಲ್ತೆ. ದಾದ ಮಲ್ತು ಸೈತೇನೆ. ಸೈತೆ ಆತಿ ಅಂಚಂದು. ನಮ್ಮ ಮಟ್ಟಿಗೆ ಆತ ಮಲ್ಲದಲ್ಲ ತೊಂದರೆ ಆತಜಿ. ಆತ. ದಯನಂಡ ಇಡೀ ಊರ್ದ ಜನಕುಲೆ ಪೇರು ದಾನೆಗೆ ಸುರಗಿರಿ ಸುಂದರನ್ನೇ ಎಂಚ ಒಂಜಿ ಎಡ್ಡೆ ನರಮ್ಮನಿ, ಏರೆಗಲ ಉಪದ್ರ ಮಲ್ಪಂದೆ. ಎಡ್ಡೆ ಮನುಷ್ಯ. ಅಂದ ತೀರ್ನ ಉಪಕಾರ ಮಲ್ಪ ಬೇತೆ. ಅಂಚ ಬದುಕೊಂದಿಲ್ಲ ಅವೇ. ಅಂದಪ್ಪ. ಬಕ ಬದುಕಿಡ ಅಂಚನತೆ. ಅಂದಪ್ಪ. ಸುರುಕು ನಮ್ಮ ಜೋಕುಲಾಟಿ ಗಡಿ ಪ್ರಾಣ ಕೂಲ ಗೊತ್ತಾಪುಜಿ. ಅಪ್ಪೆಮ್ಮೆ ಒಂಜಿ ಪುಗೆಲ್ಗ್ ಜಬದರಿ ಕೊರಿ ಬುಕ್ಕ ಗೊತ್ತಾಪುಡಿ. ಜೀವನ ಪಂಡ ದಾದ. ಅಂದಪ್ಪ. ಮದಿಮ್ಯಾಂಡ್ ದಾಂಪತ್ಯದ ಫಲ ಅಂದಂದು. ಈ ನೆಚ್ಚಿನ ಎಗ್ಗೋರಿ ಮಗೆಲೊಲ್ಲಿ ಅಂದ ಆನ ಕತೆ ಪಂಡದು ಸುಖೇಜ್ ಆಂಡೆ. ಅಂಚ ಒಂದು ಭಾರಿ ಮಂಡೆ ವೆಚ್ಚದ ಒಂಜಿ ವಿಷಯ ಅದ ಗೊತ್ತುಂಡಿ. ಓ. ಎಂಕೊರ್ತಿ ತಂಗಡಿತ್ತಲ್ ಅಲೇನ ಮದಿಮೆ ಮಲ್ತು ಕೊರ್ಂಡು. ಅಕಲ ದಾಂಪತ್ಯ ಜೀವನಟ್ಲ ಒಂಜಿ ಪೊಣ್ಣು ಬಾಲೆಗಾಲ ಜನ್ಮ ಕೊರಿಯಾಲು. ಅಂಡ ದಾನೆ ಅಲ್ಪಣ ಮಲ್ಲೆಗೆ. ದಾನೆಂಡಿ. ದೇವೇರು ಒಂಜೇನು ಕೊರಿಯರು, ಒಂಜೇನು ಕೊಣೆಯರು. ಒಯ್ನು ಕೊಣೈನಿ. ಪೊಣ್ಣು ಬಾಲೆನು ಕೊರ್ನಿ, ತಂಗಡಿನ ಕಂಡಾನೇನು ಕೊಣೈನಿ. ಅಂಡ ಎಂಕಂಚನ್ ದಕ್ಕದ ವಾಡ್ಯಾರ ಅವೆಂಚ? ಒಂಜಿ ಒರ್ತಿ ತಂಗಡಿ ಎತ್ತ. ಅಂಚಲ್ಲ ಎತ್ತ ಬತ್ತದ ಯಾನ ಬೊಕ್ಕ ಮೂಲೆ ಅಕ್ಲೆಗ ಆಶ್ರಯ ಕೊರಿಯೆ. ಪೊಣ್ಣು ಬಾಲೆ ಮಾತ್ರ ದಿನೋರ್ ದಿನ ಬುಲೆ ಒಂದು ಬುಲೆ ಒಂದು ಇತ್ತೆ ಪ್ರಾಯೋಗ ಬತ್ತನ ಜವಾಂದಿ ಬಣ್ಣಿ. ಓ ಹೋ ಹೋ ಹೋ. ಇತ್ತೆ ಜೆತ್ತಿನ ನಿದ್ರೆ ಅರ್ಪಡಿ. ಹೌದಾನೆ. ಇದೇ ವಿಷಯ ಉತ್ತುಜ ಜವಾಂದಿ ಪೊಣ್ಣು ಬಾಲೆ ಒಂಜಿ ಇಲ್ಲಲ್ ಉಲ್ಲಲ. ಆ ಇಲ್ಲದಾಗ್ಲೇ ನಿದ್ರೆ ಇಜ್ಜಿ. ದಯವಂಡ ಅಂದು ಕಲ್ಜಿಗಣ್ಣ ಐನ ಬುಕ್ಕೊರೆನ ಸೆರಂಗ್ ಪಾಡ್ನೇಟ. ನಂಕ ಮಂಡೆ ವೆಚ್ಚದ. ನಮ್ಮ ಸರಂಗಡಿ ಗೆಂಡ ಕಟ್ಟಣ ಲೆಕ್ಕ. ಅಂದಪ್ಪ, ಇಂದು ಒಂಜಿ ನಮನೆ ಎಂಚ ಗೊತ್ತುಂಡಿ. ಮುಳ್ಳು ದಾಸಿಗೆಡೆ ಜೆತ್ತು ಲೆಕ್ಕ. ಜೆಪ್ಪೆರ್ಲ ಹೊತ್ತುಜಿ. ಲಕ್ಕದ ಕುಳ್ಳಿಯರ್ಲ ಹೊತ್ತುಜಿ. ಅಂದಪ್ಪ. ಕುಳ್ಳುನ ಜಾಗೆಗಳ ಕಂತುಂಡು, ಜೆತ್ತನ ಬೆರಿಕ್ಲ ಕಂತು ಅಂಚ. ಕಂಡಬಟ್ಟೆ ಪೊದು ಮಾತ ಬರೊಂದುಂಡು, ಪೋಪುಂಡು, ಆಪುಂಡು, ಪಾತೆರುಂಡು, ಪ್ರಯೋಜನ ಆಯ್ಜಿ. ಆತ. ತೂವೊಂದುಲ್ಲೆ. ಆತ. ಯಾನ್ ಈರೆಲ್ಲ ಸುಮಾರು ಸಮಯದಿಂದ ತೂವೊಂದುಲ್ಲೆ. ದಾಯಗವು. ಇರೆಗುಣ್ಣಿ ಆತಂಡ. ಎಂಕ್ ಒಂಜಾತ್ ಮಾರೆ. ಕುಡೊಂಜಿ ಬೋರ್ಡ. ಅದು ಪನ್ನೆ. ಮುಳು ಒಂಜಾಯಿನಕ್ಲ ಅವಸ್ಥೆನೆ ಕೆಲವು ಫಂಡ್ರೆ ಆಪಿಜಿ. ಮಲ್ಲೆದ್ದೇವು ಯೋಗ ಭಾಗ್ಯ ದಾನೆ. ದಾಯ ಕೇಂಡ ದಾಯಿ. ಅದು ಯಾನ್ ಎನ್ನೆದಿತ್ತ. ಇಂಚಿನೊಂಜಿ ಆನ ತಿಕ್ಕಂಡ ಆವು. ಇಂಚಾಂಡ ಒಂಜಿ ಅಂಚ ಮಲ್ಪೊಳಿಂದು. ಅತಂಡ ಒಂಜಿ ಕಣ ಇಪ್ಪುಜ. ಅಂದಪ್ಪ. ನಂಕ್ಲ ಒಂಜಿ ಆಸೆ ಅಂಚನೆತ್ತ. ಏರೆಗಾಲ ಒಂಜಿ ಪೊರ್ಲುದಾರೆಗ್ ಒಂಚೂರು ಎಡ್ಡೆ ಪುದರ್ದಾರೆಗೆ ಮರ್ಮಲೇನು ಕೊರೋಡು. ಹಾ ಹಾ ಮಲ್ಲೆದ್ದು ಬಿಡ್ಕ. ಈರೆಗ್ ಭಾಗ್ಯದ್ದಿ ಎಂಕ್ ಯೋಗದ್ದಿ. ಅವು ಆತಿ. ಅಂಚ ಒಲ್ಲೊಂಜಿ ಆನಿತ್ತಿನ ಪಂಡ್ರಲೆ. ಆವು. ಆತ. ಪನ್ಕ. ಅಂಚ ದಯಮಂಡ ಒಂಜಿ ಇದೀ ಒಂಜಿ ಪುದೆ ಜಾಯಿಲೆ ಕಾಪುಂಡು ಅಂದಪ್ಪ ಅಲೆ ಬಾಗತ್ತಾರೆ ಚೂರುಂತುಲೆ ಆ ಅವು ಏರು ಬರ್ಪುಡೈತೆ ಒಂಜಿ ಚೂರು ಉಂತಾಡುಲ್ಲೆ ಯಾನ್ಲ ಅವರ ರಂಗಸ್ಥಳ ಡುಲ್ಲೆ ಅಂದೆ ಆಯ್ನಿ ಓಲ ಆಟೋದಲ್ಪ ಒಳ್ಳೆ ಅಂದ್ ಆ ಮಂಡೆ ಸಾಮಜ್ಜನ್ನ ಇಂದೊಂಜಿ ಬಾಕಿ ಇತ್ತು ನೋಡ ತಮೆ ನಿನ್ನ ಎಂಜಿನವಿಯೇ ಹ? ಎಂಜಿನವು ನಿನ್ನ ಈ ಏರ್ನ ಮಗೆಂಬೆ ದಯೆ ಎನ್ನ ನೆತ್ತ ಹೀರೆಗೆ ನಿಗಂಟಿಜ್ಜ ಬೊಕ್ಕ ದೇವೇಂದ್ರ ಬತ್ತಲೇಕ ಸಭಾ ಕಲಾಸುಡು ಬರೋದು ಸಭಾಕಲ ಇಂದೇ ದಾದ ಗೊತ್ತು ನಮ್ಮೇರೆ ತುಡೆ ಪ್ರವೇಶ ದಿತ್ತ ಬುಕ್ಕ ಮೈಸಾಸುರ ಬತ್ತಲಕ ಮಾತ ಬರ್ಪೇರಿ ಎನ್ನ ಪೋಸತ್ತು ಅತ ನಿನ್ನ ಪೊಸತ್ತಿಗೆ ಸೂ ಐತು ಅಮ್ಮೇರ ನಮಸ್ಕಾರ ಸಬಾಸ್ ಇಂಬಿ ಎಂಕು ಪುಟ್ಟ ನೀಗ ಸಂಬಳ ವರ್ನಿ ಆತ ಅಮ್ಮೇರೆಗೆ ನಮಸ್ಕಾರ ನಂಬೆ ಯಾನ್ ಹಿರಿಯಗೆ ಕೊರ್ಪುಣ ಎತ್ತು ದಯ ಕೊರ್ನಿ ಆ ಸಾಲದೆ ತೊಣ್ಣೆ ಅಂಚತ್ತು ನನೇರ್ಲ ಮುಕುಲೇರ್ಲ ಬನ್ನೇರಲ್ಲಿ ಆತ ಅಮ್ಮೆ ಮಿಗಿ ದಾ ಅಮ್ಮೆ ಮಗೆ ದಾನ ಅಡ್ಡೆ ಅಂದ್ಲ ಕೇನುಂಜೇರಿ ದಾಯ್ತನ ಒಲ್ಲ ಚಿರಿಪಿರಿ ಆತುನ್ ತೋಜೋಡ್ ನಂಚ ಕೊರ್ನಿ ಏ ಊರ್ದಕ್ಲೆ ಬಡದ ಅಮ್ಮಡ ಬತ್ತೆ ಕ್ಲಿನಿಕ್ ಕೊಡೋದತ್ತ ಅಮ್ಮೇರೆ ಎನ್ನ ಒಂಜಿ ಅವಸ್ಥೆ ತುಲಿ. ಅಮ್ಮೇರೆ ಹ? ಅಮ್ಮೇರೆ ದಾದ ಮಾರಾಯ ದಾದಟ್ಟು ಮೋನಿನ ತಗ್ಗದು ನಿನ್ನ ಎನ್ನ ದಯವು ಬೆರಿಪಿನಿ ಬಗ್ಗದು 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 ಇದಾಯ್ತ ಪುಲ್ಯರ ಹೌದಾನೆ ಮೋನೆ ಮೋನೆ ಅಂಚ ಬೇನಿ ಬೇರಿನ ಬಗ್ಗದ್ ಬಗ್ಗದ್ ಬಣ್ಣ ಗೆದ್ ಬಗ್ಗ ಮೋನೆನು ತಗ್ಗದು ಬೆರಿಪಿನಿ ಬಗ್ಗದು ಕೇಳುವೆ ಕೈ ಮುಗಿದು ತಾಯಿ ಕೇಳುವೆ ಕೈ ಮುಗಿದು ಆಯ ಆ ಮೋನೆನು ತಕ್ಕದು ಬೆರಿಪಿನಿ ಬಗ್ಗದು ಕೇಳುವೆ ಕೈ ಮುಗಿದೆ ಆಯಿ ಕೇಳುವೆ ಕೈ ಮುಗಿದ ಜಾಣಗಿ ಮದ್ವೆನೆ ಮಲ್ಪೊಡು ಈರೆಗೆ ಜಾಣಗಿ ಮದ್ಮೆನೆ ಜಾಣಗಿ ಮದ್ವೆನೆ ಜಾಣಗಿ ಮದ್ವೆನೆ ಮಲ್ಪುಡು ಈರಿಗೆ ಪನುವರ ದಗೆದೀದ ಜನಗ ಮದ್ವೆನೆ ಮಲ್ಪುಡು ಈರಿಗೆ ಪನುವರ ದಯದ ಮೋನಿನ ತಗ್ಗದು ಬೆರಿಪನಿ ಬಗ್ಗದು ಕೇಳುವೆ ಕೈ ಮುಗಿದಾಗ ಅಮ್ಮೆರೆ ಅಮ್ಮೆರೆ ಆಯ ಆಯ ನಿಕ್ಕಿ ಏರ್ ಯಾನ ಆರ ಅಮ್ಮೇರು ಈರೆಗೆ ಮಗೆ ಯಾನತ್ತ ಅವನಿಗಂಟುಂಡ ಅವನಿಗಂಟು ಬೊಕ ಈ ಗಡಿ ಗಡಿ ಯಾರೇನು ನಿಂಚದು ಅತ್ತ ತೋಯ್ನೆ ನಿಕ್ಲು ಒಟ್ಟು ಕೊಟ್ಟು ಉಲ್ಲಾರ ತಂಚಕ್ ತೋಯ್ನೆ ಒಟ್ಟುಗಿತ್ತದ ಅಲ್ಲೇ ಪುಡ್ಲಬೆ ಬನ್ನಿಯರ ಜೊತೆ ಏರು ಹೋಗ್ಕೊಂಡವ್ರ ನಂಚ ಆಹಾ. ಅಂಚ. ಅಮ್ಮೇರೆ ಎಂಬಿ ಬಾರಿ ಮಲ್ಲ ಆ ಎಂಬಿ ಬಾರಿ ಮಲ್ಲ ಅಭಿನಯ ಬಾರ್ಗವ್ ಆ ಏರ್ ಬಾರ್ಗವೆ ಈ ಬಾರಿ ಮಗ್ಗದು ಬಾತ ಬಾರಿ ನಿನ್ನ ಅಭಿನಯ ಅಂಚ ಅವು ಅಮ್ಮೆ ಬಂಡ ಏರೆಲ್ಲ ಬನೋಡಿ ಹ? ಆ ಎಂಚ ಅಮ್ಮೆ ಎಂಚ? ನಂಡ ಐನು ಜನಗೆ ಆ, ಏರಿಗೆ? ಅನ್ನದ ಒರಿಯಗತ್ತೆ ಆಹಾ. ಅಮ್ಮೆ ಬಂಡ ಐನು ಜನಗೆ ಆಯ್. ವಸ್ತ್ರದಾತನು ಅನ್ನದಾತನು ಬೊಕ್ಕಂಜಿನ ಜನ್ಮದಾತನು ಹಾ. ಬೊಕ್ಕ ಆಶ್ರಯದಾತರು ಆಶ್ರಯದಾತನು ವಿದ್ಯಾದಾತರು ವಿದ್ಯಾದಾತನು ಇತಿ ಪಂಚಾಯಿತಿ ಅಪ್ಪಃ ಪಂಚಾಯತಿ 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 ನೇರಮ್ಮ ಪಂಚಾಯಿತಿ ಪಿತಃ ಪಂಚಾಯತಿ ಅಂಚ ಆಯ್, ಅನ್ನದಾತನು, ಆಯ್, ವಸ್ತ್ರದಾತನು, ಆರೆಲ್ಲ ಲೆಪ್ಪಿ. ವಿದ್ಯಾದಾತನು, ಪಿತನಿಗೆ ಸಮಾನನು ಆ. ಅಂಚ ಅದೇ ಏರೆಲ್ಲ ಲೆಪ್ಪುಳೆ ಅಡಿತಲ್ಲ ಮಲ್ಲ ವಿಷಯ ಅತ್ತೆ ಏ ನಿನ್ನಡ ಒಂಜಿ ಸಮಾಧಾನ ಮಾರ ನಿನ್ನ ಮಗ ಕೆಡ್ಡೆಡ್ಡೆ ಪುಸ್ತಕ ಕೊರ್ತ ಓದೆ ಪುಸ್ತಕ ಕರ್ಮ ಏನ ಹಾ. ಏರೋ ಬಗಲ್ ನಿನ್ನ ಕೇಂದ್ರಕ್ಕೆ ಮುಳಿ ಬಗಲ್ ಅದು ಮುಜಿಂಡು ಹ? ಅಮ್ಮೇರ್ ನಕ್ಲಂಡ್ ಬೇತೆ ಮೂಜುಂಡು. ಅಮ್ಮೇರ್ದ ಮೂಜುಂಡು. ಅಮ್ಮೇರ್ದ ಮೂಜುಂಡ, ತಮ್ಮೇರ್ ನಕ್ಲಂಡ್ ಮೂಜುಂಡು. ಓ ಮತ ಮೂಜಮ್ಮೇರ್ ನಕ್ಲು ಒರಿಯಾಗ ಮೂಜಮ್ಮಿಗೆ. ಎಕಡ ಐನು ಬಂಡೆ ಇತ್ತೆ. ಅವು ಎಕರ್ದ ಐನ ಅಮ್ಮ ನಕ್ಲೇನು ಬುಡ್ದು. ಮಗಳು ಬುಡ್ದ. ಅವು ಇತ್ತೆ ಮಾತೆರೆಗ್ಲ ಆಶ್ರಯ ಕೊರ್ನ ಅಮ್ಮೆ ಪೇಣ. ಅಮ್ಮೆ ಬೊಟೈನ ಆಸ್ತಿ ಮಲ್ತಿನ ಆಶ್ರಯ ಏರ್ ಕೊರ್ತಿ ಅಂಚತ ಬೇರೆ ಗಂಡಲ ಅಮ್ಮೆ ಮೂಜಮ್ಮಿ. ನಿಗಂಟುದ ನಿಗಂಟು ಏರು ಮಾತ ಇರೆಗ್ಲ ಮೂಜಮ್ಮಿ. ನಿನ್ನ ಪೊಡ್ತಲೆ ದಿದ್ದು ತುಡ ಅಯ್ಯ ಅಮ್ಮಗ ಅಮ್ಮೆ ಹೇಳ್ತಾರೆ. ಅಮ್ಮೆ ನೇಲಮ್ಮೆ ಸಿದ್ದಮ್ಮಿ. ಮಗೆ ಎನ್ನತ ಅಂಚ ಅಮ್ಮೇರೆ ಬುಕ್ ಇಂಚಲ್ಲ. ಯಾನು ಹುಷಾರಿದ್ದಾನೆ ಕೋಡೆ. ಪಿದೆ ಉರುದು ಬತ್ತನ ಅಲ್ಲೊಂದು ಐತ ಕಡಲ ಹಿಡಿದು ಬತ್ತಾರೆ ಮಂಡ್ಯ ಸಮಾಜ ಅಂಚತ್ತೆ ಎಂಚಲ್ಲಾರ ಮಂಡ್ಯ ಹುಷಾರಿದ್ದಾನೆ. ನಾನು 2 ದಿನ ಕರಿನತ್ತೆ ಬರಂದೆ. ಅಂಚ ಅಂಚ 2 ದಿನ ಓಡೆ ಬಲಿ ಬರ್ರ ಓದಿತ್ತ ಬಲಿ ಬರ್ರತ್ತೆ. ಅವು ಮುರಣಿ ಅಲ್ಪ ಕಂಬಳದಲ್ಪ ಗಲಾಟೆ ಅಂಡ್ ಕಂಬಳ ಕಂಬಳದಲ್ಪ ಈ ಪೋಯಿನಲ್ಲಿ ಗಲಾಟೆ ಅದೇ ಹುಲ್ಲು ಏನು ಏನು ಪೋಯಿನಡತ್ತೆ ಕಂಬಳ ಉಂತಾವಡೊಂದು ಕಂಬಳದಲ್ಪ ಏ ವಾ ಮುಜಿಗಾಸ್ತ ಅವೇ ಯಾನ್ ಬುಡುವೇನಾ ಕರೆಕ್ಟ್ ಅಡ್ಡ ಜೆತ್ತನೆ ಅಡ್ಡ ಜೆತ್ತನೆ ಕರೆಕ್ಟ್ ಸತ್ಯ ಸತ್ಯ ಸಬ್ಬಾಸ್. ಎನ್ನ ಮಗೆ ಒಂಜಿ ಕಲೆನು ಒರಿಪೆರ ಈತು ಪೊರ್ಮಾಟ ಮಲ್ಪ ನಿನಿ ಗೊತ್ತಾಯ್ತು ವಾ ಕರೆಕ್ಟ್ ಬೇ ಕಂಬಳದ ಕರೆಕ್ಟ್ ಕಂಬಳದ ಕರೆಕ್ಟ್ ಉಂತಾರ ಬಲ್ಲಿ ಒಂದು ಹೋರಾಟ ಕಂಬಳ ಬೋರ್ಡ್ ಒಂದು ಒಬ್ಬೋ ಎಂಚಿನ ಕೆಸರ ಮೇರೆ ಮಧ್ಯಾಹ್ನ ಹೊಟ್ಟೆ ನನ್ನ ಮೀಪಾಯಿನ ಹಾಕಲು ಬುಕ್ಕ ಕೆಸರು ಮತ್ತ ಪೋಡಂಡ ಕೆಬಿಟ್ಟು ಇತ್ತು ಕೆಸರು ಬುಕ್ಕ ಒಂದು ಪೊಡಿ ದೆಪ್ಪನ ಚೌಂಟು ಉದ್ದ ಕಡಿತ ಚೌಂಟು ಅಂತ ಕೆರೆತ್ತು ದೆತ್ತಿನ ಅಂಚತ್ತು ದಯಬಣ್ಣ ಆತು ಆತು ನಿಷ್ಠೆ ಇಡ್ಬೋದು ಕರೆಕ್ಟ್ ಜೈದೆ ಬುಕ್ಕ ಪನ್ನೀರ್ ಮತ ಅನ್ಪೇರು ಕಂಬಳ ಒಪ್ಪಿ ಏನ್ ಮಾಡ್ಪಿ ಸೈ ಎಡ ಇಕ್ಕದ ಅನ್ಪೇರ ಅಪ ಪ್ರಚಾರ ಇತ್ತು. ನಾವು ರಾಮನ್ ಬಿಡ್ತೀರಾ ಕೃಷ್ಣನ್ ಬಿಡ್ತೀರಾ ನನ್ನ ಬಿಡುವೇರಾ ಈ ಕೊಲ್ತಿಗೆ ತರನ ಪುಳ್ಳಿ ದತ್ತು ದೀಪೆ ಹೊತ್ತಿಲ್ಲ ಉದಾಹರಣೆ ಅವರು ಅಂಚತ್ತಿ ಅಂಚ ಕೂಡ ಆಮೇಲೆ ಕೂಡ ಕೆಲ ಪನ್ಪೇರಿ ಪರ್ಪೆಗೆ ಪರ್ಪಿ ಪರ್ಪೆಗೆ ಪರ್ಪೆ ಸುದ್ದಿ ಪರಂದನೆ ಏರ ಮೇರೆ ಅಲ್ಲ ಯಾನ್ ಬರ್ಪೆ ಅಂದೆ ಈರು ಬರ್ಪುಜಾರಪ್ಪ ಈರು ಬರ್ಪುಜಾರಿ ಈರು ಬರ್ಪರ ಈರು ಬರ್ಪುಜಾರಿ ಕುಪ್ಪಿ ಸಮೇತ ಬಿಡ್ಪುಜಾರಿ ಏರ್ ಬನ್ನಿ ಸ್ವಲ್ಪ ಇತ್ತಿನ ಕೊಣ ದಕ್ಕೋರ ತುಯ್ಯರ ಬಲ್ಲಿ ಗಂಗಸರ ಬನ್ಪಿನವು ಆರೋಗ್ಯವ ಹಾಲು ಅಂದು ಐಕ್ಯ ಪರ್ಪುನೇನು ಅವು ಇತ್ತಿನತ್ತ ಹಾಲಾಪನೆ ಬುಕ್ಕರಿ ಪರ್ದು ದಯನು ದಿಯೋಡು ಬುದ್ಧಿವಂತಿಗೆ ಗಂಗಸರನ್ ದಾನೆ ಮಂಡೇರಿ ಅಮಲಿನ ಪದಾರ್ಥ ಏರ್ಲ ಬರೋಲಿ ಮಲಿನ ಐನೆ ನೇರ್ಲ ಬರ್ರಲ್ಲಿ ಅಮಲಿನ ಐಟ್ ದಾಳದಿ ಏರ್ಲ ಬರೋಲಿ ಕಣ್ಣುಗಾಯಿ ಕಾರೇಜಿ ಮಾರೆ ಬೇ ಮೂಳಿಪೊಡೈನೆ ಓ ವಿಶ್ವವಿದ್ಯಾನಿಲಯ ಇತ್ತದೋಡು ನಿನ್ನ ನೇಪನೆ ಕೆಡ್ತುವೇರು ಅಂದಿ ಬೊಕ್ಕ ಕೆಲವು ಮಾತ ಅವನ್ ಪೇರಿಗೆ ಈ ಗೊಬ್ಬುವ ಗೊಬ್ಬುವೆ ಗೊಬ್ಬುವ ಈ ಬಾಕಿದ ಎಡ್ಡೆನ್ನ ಗೊಬ್ಬುನತ್ತು ಬೊಕ್ಕ ಈ ಜುಗಾರಿ ಗೊಬ್ಬುವ ಅಂದು ಪುರಾಣಿ ಉಳಾಯಿ ಬಿದ ಇಡಿಯೋರ ಉಳಾಯಿ ಇತ್ತಾಗೆ ಅಂದು ಬೊಕ್ಕ ದಾದ ಅಲ್ಬುನು ಬೊಕ್ಕ ಏರ್ಲ ಉಳಾಯಿ ಪೋಜಿ ನಕ್ಲೆ ಬೇಜಾರಪ್ಪ ಯಾಕೆ ನಾನು ಉಳಾಯಿ ಪೋದು ಕುಲೋನಿ ಅಂಚ ನಿನ್ನ ಬುಡ್ಪಾರೆ ಬಂಗಾಳ ತಾತನು ಏ ಅಮ್ಮೇರೆ ಅಮ್ಮೇರೆ ಮಾತ ಇಪ್ಪಾಡಿ ಅಪಪ್ರಚಾರಕ್ಕೆ ಅನ್ ಮಲ್ಪರೆ ಅಪ್ಪನ ಸಂತೆಯಲು ಮನೆ ಮಾಡಿ ಶಬ್ದಕ್ಕಂಜಿದರೆ ಹೇಗಯ್ಯ ಸಂತೆಯಲು ಮನೆ ಮಾಡಿ ಶಬ್ದಕ್ಕಂಜಿದರೆ ಹೇಗಯ್ಯ ಅಯ್ಯೋ ಅಂಚತಿ ನಮ್ಮ ಇಂಚ ಮಾತ ಸಂತೆ ತಿರ್ಗ ತಿರ್ಗದೆ ಜಾತ್ರೆ ಪ್ರಸಂಗ ಏನು ಬರೆಯರೆ ಬರೆಯ ನನ್ನ ಮಾತ ಮುಗಿಯುಕ್ಕ ಬತ್ತದ ಐತೇನು ಕಂಡದ ನೆತ್ತೇನು ಕಂಡದ ಸುರುಟೆ ಬಂಡಾರ ನನ್ನ ಉಂತಾವಲಿ ಮಾರೆ ಮುಗಿನಡ್ದು ಕವಟ್ಟದ ಆಯ್ತಾ ಅಂದ್ಮೇಲೆ ನಿಕ್ಲ ಆವಡ ಚೂರು ಅಂಚ ಮಲ್ಲೆಜ್ಜಿ ಅದು ದಾದ ಅಲ್ಪೇರ ಅಪ್ಪನು ಅವು ಮಾತ ಎತ್ತನವೇ ಏಳು ಬೀಳು ಪನ್ಪುಣವು ನರಮನೆಯ ಜೀವನೊಡತ್ತಂದೆ ಏರಿ ಸಾಹಿತ್ಯ ಮಾತಾಡೋದಿಲ್ಲ ಎಂಕ್ ಪುರ್ಸೊತ್ತಿಜಿನೇ ಆನುಲ್ಲ ಅಮ್ಮೇರೆ ಯಾನ್ ದಾಲಜ್ಜಿ ಯಾನ್ ಮುರಾನಿಡ್ದು ಕೈರ್ನ ಕೈತಾಡೆ ಬರುಡು ಈ ಎಕಾರ್ದಿಜ್ಜಿ ಸುತ್ತುವರ್ಪಣದ ಐನು ಬಗಲು ಇಂದಿ ಅಮ್ಮೇರೆ ಈರೆಗೆ ಎನ್ನಲಕ ಎನ್ನ ಪ್ರಾಯನ ಗಿರೆಗೆ ದಾಯ್ತಾತ ನಮ್ಮೇರೆ ನಿನ್ನ ಪ್ರಾಯ అయినాಗ ಯಾನೊಂಜಿ ಅಮ್ಮೇರ್ನ ಜಾಗ ಅತ್ತಂದೆ ಕೈತಲ್ದೊಂದು ಜಾಗದೆ ತೊಂದೆ ಬೆಂದುದು ಐಡ್ದು ಬೊಕ್ಕ ಅಪ್ಪೆ ಒಂಜಿ ಕರಿಮಣಿ ಒಣ ತೋಡ್ತೆ ಇನ್ನು ಬ್ರೈಡ್ ಎಡ್ಡೆ ಬಂತೆ ಬೆ ಅಡ್ಡ ಸಂಪಾದನೆ ಅಲ್ದೆ ಅವತ್ತು ಸಂಪಾದನೆ ಕೆನ್ನತ್ತು ಈರೆಗೆ ಎನ್ನ ಪ್ರಾಯನಾಗ ಈರೆಗೆ ಇಂಚಿನ ಆತನ ಈರೆಗೆ ಇಂಚಾತನ ಎಂಕ ಯಾನ ಅಪ್ಪಗೊಂಚೂರು ಪುಡ್ಕೇನತ್ತೆ ತೋರಾತೆ ಆ ಅವು ಅಂದವು ಹಿರೇನ ವಾ ಒರು ನಾಯಿ ತುಚ್ಚಿನ ತುಚ್ಚಿದು ಮರಳು ನಾಯಿ ಮರಳ ತೆಡ್ಡ ನಾಯಿ ಒಂಜಿ ಮೂಜಿ ತಿಂಗಳು ನಡಪೇರ ಬ್ರಾವಂದು ಜಾನ್ ಅಂದ ಅವು ನಿನ್ನ ಬ್ರೈಡ್ ಅಂದೆ ಯಾನ ಐನ ಕೇನ್ನತ್ತಿ ಈರೆಗೆ ನಾಯಿ ತುಚ್ಚಿದನ ಪಿಲಿ ತುಚ್ಚಿದನ ಕೇನ್ನತ್ತಿ ಇಂದು ಎನ್ನ ಇತ್ತು ಮಲ್ಲಾನಗ ಈರೆಗಂಜಿ ದಾಯ್ತ ಬೇತೆ ದಾಯ್ತ ಬೇತೆ ದಾಯ್ತ ದಾಯ್ತಾತನಿ ಬಾಬತ್ತರೆ ಎಂಚಿನ ಒಕ್ಕುನೆ ಎಂಚಲ ದಾಯ್ತ ಇಂಕ ಅಂದಾಜ್ ಅಪ್ಪುಜಿ ಬೇತೆ ನಾಳೆ ಈರೆಗ್ ಅಂದಾಜ್ ಆಪುಂಡು. ಅಜ್ಜಿ. ಅಂದಾಜ್ ಆಪುಂಡು ನಾಟಕ ಅಲ್ಪರಿರಿ. ಇಂದು ನಾಟಕನ ಬಾ. ಈರ್ ನಾಟಕ ಅಲ್ಪರಿ ಹೆಂಗ್ ಗೊತ್ತುಂಡು. ಈರೇ ಮದ್ಮೆ ಆತ ನದ್ಯ. ಐನ ಅಂತಾನೆ ಬಗ್ಲತ್ತ. ಐನ ಆತದ ಎಂಡಕ್ಕೆ ಅನ್ಪಾವ್ ನೆನಕ್ಲಿ. ಆ ಎಂಕ ಅಂದಾಜ್ ಆತನ ಈ ಎಕಾರ್ದಿಂಚಿ ಒರೆಸ್ಸುನಾಗ ನಂಕ್ ಬಾಜನ ಪಂದನಾನೆ ಗೊತ್ತಾಪುಡು. ಇಂದು ಸಸ್ಯಾಹಾರಿಯ ಮಾಂಸಾಹಾರಿಯ. ಅಮ್ಮೆರೆ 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 ದಾದ ಗೊತ್ತು. ಒರೆಸ್ಸನೆ ಜಾಗ್ರತೆ. ಅಂಚತ್ ಎಂಕ್ಲ ಅಮ್ಮೆರೆ ಎಣ್ಣ ಮಾತ ಪ್ರಾಯದಾಕ್ಲು ಒರಿ ಒರಿ ಮದಿಮೆ ಮಾತ ಆದ್ ಬೊನ್ನ ಕೈಕಿಂಚ ಕೈಕ್ ಕೈನ ಪಾಡಂ ಪೋನಾಗ ಎಂಕ್ ಏತ್ ಆಸೆ ಆಪುಂಡು ಗೊತ್ತುಂಡೆ ಎಂಕ್ ಬೋಡ್ ಬೋಡುಂದೇ ತಿರ್ಗದ ತಿರ್ಗದ ಬೋರಿ ಬಸವಗ ಅರ್ಗದ ದಾಯಗಿ ಮದ್ಮೆದಯ ನುರ್ಗುನ ಪಾತೆರ ದಾಯಗಿ ನಿಕ್ಕಲ ನರ್ಗವೇ ಎಂದುಲಯ. ಕೈ ಬಾರ್ದು ಪಂಪಿನ ವಿಷಯವು ಬುಕ್ಕೊಂಜಿ ಆಂಜೋವು ಪೊಣ್ಣಲ್ಲೆ ತಗೊಂಡಾಗ ಕೈಕ್ ಕೈ ಬಾಡ್ನಾಗ ಬೇಕಲ್ಲ ಕೈ ಬಾಡ್ರ ಆಸೆ ಅಪ್ಪನಿಗೆ. ಜವನೇರ್ ಬುಡ್ಲೆ ಏ? ಪ್ರಾಯದಕ್ಲ ಸಮೇತ ನಮ್ಮಾರು ಒಯ್ಗೆ ಬಲ್ದ ಸಿರಿಕಾಂತೇರಿ ಮಂಡೆ ಡೊಂಜು ಕುಜಾಲಿ ದಾಂಡಲ ಆರು ಇಂಚ ಬುಡಿದಿನ ಇಂಚ ಪಾತಮುನ ಇಂಕೈನ್ ಮಂತ ತೂನಗ ಎಂಕ ಅಮ್ಮೆರೆ ಬೋಡ್. ಈ ತೂನಗಂದೆ ಇತ್ತೆ ಏರು ಅಕಲಕಲ ಬಿಡಿದ್ದಿನ ತೋಪುಣ. ಉಮ್ಮ ಗೊತ್ತದಿ ಎಂಕ ಅಕಲ್ನಾತ ಗುರ್ತ ಅಕಲ್ನ ಬುಡಿದಿನ ಗುರ್ತುಂಡ ಲೆ ತಂಪೋ ಪೇರಿ. ಮಗ ನೀಕ್ ಅಧಿಕ ವರ್ಷ ಅಂಚ ಅಕಲ್ ಏರೆ ನಾನ್ಲೇ ತಂಬೋ ಪೇರತ ಎಂಕ್ ಎನ್ನ ನಾನ್ಲ ಒಂಜಿ ಒಂಜಿ ಮದಿಮೆ ಮಲ್ಪ. ನಿಕ್ ನಿಕ್ ಮದಿಮೆ ಮಲ್ಪುಣಂದು ಪೊಣ್ಣ ಕೊರ್ಪುಣ ಏರು. ಪೊಣ್ಣ ನಮ್ಮಿ. ಏರಮ್ಮೆ ಯಾನು ಒಂಜಿ ನಾಲೈಂಜ ಅಲ್ಟ ಮಂಡೆ ಒಂಜಿ ರಡ್ಡು ಮೂಜ್ ಜನ ಪಂತೊಂದು ಮುರಾನಿ ವಿಟ್ಲದ ಒಂಜಿ ಆಪೇದಂಡಿ ಇಂಬಿ ಅಲ್ಪ. ವಿಟ್ಲದ ಆಪೇದನ ಉಕ್ಕುಡದ? ವಿಟ್ಲದ ಒಂಜಿ ಪೊಣ್ಣ ಆಪೇದನ ನಿಕ್. ಅಂದ. ನಿಕ್ ಸನ್ನಿ ಮಿರ್ರ ಈ ಕಂಬ್ಳದ ಅಲ್ಪ ಹೊತ್ತು ಗಲಾಟೆ ಮಲ್ತು ಜನ ಅವು ಪ್ರಚಾರ ಅದು ಏ ಅವು ಇರ್ನ ಮಗಿನ ಆ ಆಯಾ ಕೊರ್ಪುನ ಪೊಣ್ಣಿತ್ತಿನ ಯಾನು ಕಲ್ಲು ಕಟ್ಟದು ಗುವೆಲು ಮಾಡುವೆ. ಅವು ಎಂಕ್ ತಿಕ್ಕಂದ ನೆಡ್ಡೆ ಅಂడి. ಏಯ್. ವಿಟ್ಲದ ಪೆದ್ದಿಂಡಿಗೆ ಈರ್ ಬಣ್ಣೈತೆ ವಿಟ್ಲದ ಪೆದ್ದಿಂಡಿ ಪೊಣ್ಣು ಅವ. ಆಪೇದಂಡು ಪೊಣ್ಣ ಆಪೇದಂಡು. ಆವಡುಂದು ಇತ್ತಿಂಡಿ. ಆ ತನಕ ಅವು ನಿನ್ನ ವಿಷಯ ಗೊತ್ತಾದು ಆ ಜೋರು ಗೊತ್ತದ. ದೈನಂದಿ. ನಿಕ್ ಸದರ್ದಾಗಲಿರ ಪೊಣ್ಣು ಓರೆ. ಅಮ್ಮೆರ. ದಾ ಈ ಮರ್ಯಾದೆ ಅಮ್ಮೆರೆ ಯಾನಿರ್ರೆ ಸೀದಾ ಬಣ್ಣ. ನಿಕ್ಕೊಂಜಿ ಈ ಮದಿಮ್ಮೆ ಆಪುನೊಂಜಿ ಆಸೆ ಬುಡಿ. ಅಮ್ಮೆರೆ. ಒಂಜ ಮದಿಮ್ಮೆ ಆವಡ್ದು ಪೂರ ಬುಡ್ದು ಸರಿಯಾದ ನರಮನೆಲೆ ಕಾದು ಬಲ ಬುಖತೋಜ. ಅಮ್ಮೆರೆ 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 ಎಂಕ್ ಪೊಣ್ಣೆ ಆವಡುಂದು ಇತ್ತಿ ಅಮ್ಮೆರೆ ಎಂಕ್ ಪೊಣ್ಣ ಲೆಕ್ಕತ್ತನೊಂಜಿ ಆಂಡ ಓವುಲಾವು. ಎಂಚಿನ ಪಾತೆ ಮರ್ಲಿ ಅಬ್ಬಿಯೆ. ಪಾರಂಗಿ. ಎಂಕ್ ಎಂಕ್ ಒಂಜಿ ಕಂಡನಿ ಬುಡ್ನಲ ಒಂಜಿ ಕೈ ಪತ್ತದಲ ಒಂಜಿ ಬುಡ್ಲ ಅಮ್ಮೆರೆ ಎಂಕ್ ಒಂಜಿ ಮದಿಮೆ ಆಲ್ಪೆ. ಒವ್ವಾಂಡಲ್ಲ ಪೊಣ್ಣು ಒತ್ತು ನೋಡ್ಚ ಒಂಜಿ ವೇಳೆ ಅಂಚಿನ ಯಾನು ತುಯ್ಯಂಡೆ ದನೇನು ಬೇರು ಈರ ಆಪರ್ನಲ ಮಲ್ಲೆಜ್ಜಿ ಈರ್ನ ಮಗಕ್ಕು ಕೊರಾಯ ಅಂಚಾವನು ಬೇರು ಹ್ಮ್ ಹ್ಮ್. ಕೊಡೊಂದು. ಎಂಚವು? ಈರೆಗ್ ಆಫರ್ಕೇನು ತಾ ಮಗಕ್ಕು ಕೊರ್ಪು ಜೇರು ಅದು ನಿಕ್ಲೆ ಕಾಂಡವು ಅಂದಪ್ಪ ಅವು ಅಂಚನೆ ಅಮ್ಮೆರೆ ಇತ್ತೆ ತುಳಿ ಎಣ್ಣೆಲೆ ಕತ್ತನ ಏತ್ ಜನ ಮದಿಮೆ ಒಂದೆ 25 30 45 ವರ್ಷ ಆಯ್ನ ಜವನೇರು ಸೈತೊಂದುಲ್ಲೇರಿ ಆಕಲೆಗ್ ಪಣ್ಣು ತಿಕ್ಕುಜಿ ಕೆಲವುದ ಮೂಜಿ ಮೂಜಿ ನಾಲ್ ನಾಲ್ ಜೋಕುಲ್ನ ಅಮ್ಮಲ್ಲು ಎಡೆಡ್ಡೆ 25 ವರ್ಷದಲ್ಲೇ ತೊಂಬುವಂದುಲ್ಲೇರಿ. ಆಯ್ತಾ ಆಯ್ತಾ ಆಯ್ತು ತೆರಿಯೋ ನೋಡಿ. ಎಂಚಿನವು? ನಿಕ್ಲು ಜವನೇರು ಸರಿ ಇತ್ತುಂಡ ಅಗ್ಲು ಅಂಚಿನ ಅಗ್ಲೊಟ್ಟು ಪೋಪೇರ. ಅಮ್ಮೆರೆ ಇಂಕ ಅವು ಗೊತ್ತು ಎಂಕೊಂಜಿ ನಿಂಡೆ ಮದ್ಮೆ ಎಂಚಿನ ಉಂಟು ನಿಕ್ಕು ಮದ್ಮೆ ಆಲ್ಪಣೆ ಎಂಚಿನ ಉಂಟು? ಎಬಿ. ಆ? ಮದಿಮೆ ಆಣೆ ಎಂಚಿನ ಮದಿಮೆ ಆಪುನ ಎಂಚಿನ ಬೊಡಿಂಡ ಮಾತಲ ಉಂಡು. ವಾ ಅವ್ವತ್ತು ಬೊಕ ಅವು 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 ನಂಡು ಅವು ನಂಡವು. ಆ? ಅವು ನಂಡವು. ಬೊಚ್ಚನ್ನ ಪೂರ ಉಂಟು ನಿಂಡ. ಎಂಚಿನವು ಬೋಡೈನ ಅವು ಚೆಂಡ. ಎಡ್ಡೆ ಒಂಜಿ ಗುಣ ಉಂಡ. ಆ, ಒಂಜಿ ಅಪ್ಪ ಎಂಡತ್ರ ಮಾತ ಬೊಡ್ಚಂದ ನೀನು. ಒಂಜಿ ಮೂಜಿ ಮುಕ್ಕಾಲು ಸಂಪಾದನೆ ಮಲ್ತು ಕೊಣ ಕೊಣತ್ತು ಗೊತ್ತುಂಡ ಮುಳಿ ಇತ್ತಿನಲ್ಲಿ ಕೊಣದು ಕೋರ್ದ ಕಟ್ಟ ಜುಗಾರಿ ಕಂಬುಳ ಆಟ ಕೋಲ ತಿಗಲ್ದ ಕಟ್ಟಂದು ಪೋಪುಣಿ ಆಂಡ್ ಪೋಯ ಅಂದನ್ಕ ಸರಿಟ್ ಬರ್ಪನ ಅವಳು ಗಲಾಟೆ ಮುಳು ದೊಂಬಿ ಯಾಕಂದೇ ಆಂಡ್ ದೂರುಗೆನ್ನವೆ ಅದಿಮೇನಿಕ್ ಯಾನು ನಿನ್ನ ಅಮ್ಮೆ ಬಂದ್ಬಿಡು ನೆನಪುದಿಲ್ಲ. ಯಾನಿರ್ನ ಮಗೆ ಬಾತಿರ್ನು ಯಾನ ಯಾನ್ ದಾನೆ ಈರ ಅಮ್ಮೆ ಅಮ್ಮೆದು ಎಂಕ ಎಂಕ ಬೆಚ್ಚಾಪನವು. ಬೆಚ್ಚಾಪನ ಅಮ್ಮೆ ಮಲ್ಲೆಂದೆ. ಅಮ್ಮೆ. ಅಮ್ಮೆ ಮಣ್ಣನಿಗೆ ನೋಡು. ಅಮ್ಮೆ ಮಲ್ಲೆ ದೋಂಟಿ ತಲಕ ತೆಟ್ಟಿಗೆ ಮಲ್ಲೆ. ಅಂತತ್ತು. ಮಗೆ ಮಲ್ಲಿ. ಬೇರೆ ಗೆಬ್ಬುದಿ ಯೋಚನೆ. ಗೆಬ್ಬುದೈತೆ ಪುಣಿ ಮಗೆ ಮಲ್ಲೆ. ಅಮ್ಮೆ ಮಲ್ಲೆ. ಎಬೆ ಮಗನ ಬಾತಿರೋ ಬಿಲೆಚ್ಚೆ. ಅಮ್ಮನ ಆತೇರು. ಮಗನ ಬಾತಿರೋ. ನಿಗಂಟ? ಇತ್ತೆ ಅಕಲ ನಾಲೈನ್ ಜನ ಇಜ್ಜೇರ ಅಕಲ ಸೀದಾ ಬೋದು ಇರ್ಕೆಲ್ಲೆ ದಾನೆ ಮಗ್ಗಗೆಲ್ಲೆ ಇರ್ನ ಮುಸುಂಟು ಮುಪತ್ರಾಟ್ ಮಲ್ಪಾಯರ ಯಾನ ತವ್ವೆ ಬೋದು ಏರನ್ ಬೋಡನಪೆ ದಾನೆ ಮೇರೆ ಬಾಲ ಮಗಂದಿಲ್ಲ ಅಲ್ಲೇ ತೊಂಬೋ ಪೀರ್. ಬೇಡ ಬಾರಿ ಬಮ್ಮಂಟಿ. ಅವಕ? ಸತ್ಯ ಅಂತ. ಆಯ್ತೆ. ಈ ಮಣಿ ಪಂದೆ ನಿನ್ನ ತೆಗಿಬೋ ಒಂಜಿ ಆ ಪೊಣ್ಣಡಿತ್ತನ ಒಂಜಿ ಗುಣ ನಿಕ್ಕು ಬೈದು. ಇಂದೆ ಅಮ್ಮೆರೆ ಈರಿ ನಾಟಕ ಮಲ್ಪೆರೆ ಬಲ್ಲಿ ಎಂಡ. ದೈ. ಎಂಡ ಕಲು ಬಾತೆರೆ ಬಲ್ಲಿ. ನಿಕ್ಕು ಪೊಣ್ಣು ಪೊಣ್ಣು ತಿಕ್ಕುಲ್ ನೆಚ್ಚಿ ಮದ್ಮೆ ಮಲ್ಪುಲ್ ನೆಚ್ಚಿ. ಅಂದೆ ಪೊಣ್ಣು ಬಾಡೈನ ಉಂಡಿ. ಓಲುಂಡು, ಪೊಣ್ಣುಂಡು ಓಲುಂಡು. ತಿಕ್ಕುಜಿ ತಿಕ್ಕುಜಿ ಪಕ್ಕಡೆ ಅನ್ಮನು. ಒಂಜಿ ತಿಕ್ಕಂಡೆ ಏತ್ ಅಂಚಿನ ಜನ ಟಮಂಡಿಜಿ? ಮಾ ಮಾಮಿನ ಮಗಳಿದ್ಯಲ್ಲ ಅಲ್ಲಿ. ಓ, ಬುಜ್ಜಿಗ. ಅಮ್ಮ ಅಬ್ಬ ಅಮ್ಮಿನ. ಅಬ್ಬ ಅಮ್ಮಿ? ಅಬ್ಬ ಅಮ್ಮಿ ಅರ್ನ ಬುದಾರೆಂಚ. ಹಬ್ಬಕ್ಕ ಹಬ್ಬ ಆಮಿ. ಹಬ್ಬ ಆಮಿ ಅಂದ್ರೆ ಅವು ಬೇತಾಪುಡು. ಎಂಚಿನ ಅಪ್ಪುಂಡು ಬೇತೆ ಬುದರವು ಏತಾರನ. ಮಾಮಿ ನಾನು ಯಾವ ಎಂಕ ನಂಚ ನನ್ ದುಂಬುಡ್ದೆ ನಾನೆ ನಿನ್ನ ಬೊಡ್ಚಾಂದನ. ಅಲ್ಲಿ ಸಾಂತಾನಿ ಎಡ್ಡೆಲ್ಲ. ಸಾಂತಾನಿ? ಸಾಂತಾನಿ. ಸಾಂತಾನೆ ಅಂತ ಬೆಳತ್ತಾರಿ. ಬೆಳ್ತಾರೆ ಸಾಂತಾನಿ. ಶಾಂತಾಲೆ. ಶಾಂತಾನೆ. ಯಾವ ಬುದರ್ ಬಗಲೇರ್ನೇ. ಎಡ್ಡೆಲ್ಲ ಎಲ್ಲೆಪ್ಪ ನಿಂಗ್ಲ ಒಂದು ಗೊಬ್ಬಂದ. ಎಲ್ಲೆಪ್ಪ ಬಂಗಾರ್ಲೆ ಕೊಲ್ಲ ಬಣ್ಣು. ಅಮ್ಮೇರೆ, ಒಕ್ಕಡೆ ಈ ಆಲ್ನ ಮಿತ್ತು ಕಣ್ಣು ಮಾಡೋಚಿ. ಅಮ್ಮೇರೆ, ಐನು ಪಾಪ ಏತು ಫೊರ್ಲೂರು ಸಾಂಗದೆ. ಅಮ್ಮ, ಅಮ್ಮೇರೆ. ತಿರ್ತದಿಂದ ಪಿಜಿರು ಕೊಣವು, ಮಿತ್ತದಿಂದ ಕಕ್ಕೆ ಕೊಣವು. ಎಂಚಿನೇರಿ ಸೆಂಡಿಗೆ ಆಲ್ತೀತನೇರಿ. ಆಮೇಲೆ ಪೊಣ್ಣು ಬಂಗಾರದೆಲ್ಲ ಕಪ್ಪಡು, ವಜ್ರದೆಲ್ಲ ಕಣೆಪ್ಪಾಡು. ಮದಿಮ್ಮೆ ಅದು ಒಂಜಿ ಒಂಜಿ ವರ್ಷ ಮಾತ್ರಿ ಬೊಕ್ಕ ಬೊಕ್ಕ ಒಂಜಿ ಪೆದ್ದಿ ಬೆಟ್ಟಿಗೆ ಅವು ಎಂಜಿ ಪೊಣ್ಣತ್ತ ಅವು ಪೊಂಜೋ ಉಕ್ಕ ಗೊತ್ತಾನತೆ. ಯಬ್ಬಾ. ನಿನ್ನದೇನು ಧಾರ್ಮಿಕ ಉಪನ್ಯಾಸ ಎಂದೆ? ಎಂಕ ಅವು ಗೊತ್ತು ಎಂಕ. ಯಾ, ಮಡ್ಪಲ್ಲ. ಹಂಗನೆ. ಯಾ, ಪೊಣ್ಣನ ವಿಷಯ ಮಾತಾಡ ಜಾಗ್ರತೆ. ಹಂಗನೆ ಚೆಲ್ಲಂಡ. ಎಂತ ಬೆ? ಯಾನ್ ನಿಕ್ಕು ಓಲ್ ಇತ್ತಲೆ ಕದೋಜ ಅಂಗನೆ ಚೆಲ್ಲಂಟ. ಆಮೇಲೆ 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 ಏನಂಟ ಮಂಗನಲ್ಲಜ್ಜಿ ಬುಕ್ಕಲಜ್ಜಿ ಪೋಪಣಜ್ಜಿ ಬಾಸೆ. ಅಂಚಾತ. ಇಂದು ಎನ್ನ ಮಗೆ ಬೋಡಂಚಿನ ಮಗೆ. ಆತ. ಇರೇ ಬೋಡ. ಎಂಕು ಬಡ್ಚು ಮಾರೆ. ಅತ್ ಪಂಡ ಏನು ಬೆಚ್ಚೊಡು. ಅಂಚಾತ ಎಂಕ ಮದಿಮ್ಮೆ ಮಲ್ಪ ಜತ. ಮಲ್ಪು ಜ ಆ? ಮದಿಮ್ಮೆ ಮಲ್ಪ ಜತ ಪರಬೆ. ಪರಬ್ಬೆ. ಪರಬ್ಬಿ. ಪರಬೆ ಏರಿ. ಆ? ಬಲ್ದುಗು ಜನ ಕಪ್ಪು ಮಲ್ತ ಮಲ್ಲ ಸಂಗತಿ ಅಪ್ಪನತ ಹೆಂಗ್ ಗೊತ್ತುಂಡು? ಎಂಕಿರ್ ಮದ್ಮೆ ಪೂಜೆ ದಾಯಂದ್ ಗೊತ್ತುಂಡು. ದಾಯೆ? ಈರೆಗೆ ಎಂಕ್ ಮದ್ಮೆ ಅಂತನ ಈರೇನು ಮಾತೆಲ್ಲ ಪ್ರಾಯದೇ ಬನ್ಪಾರಿ ಹೆಂಗ್ ಗೊತ್ತುಂಡು? ಜಾತ್ರೆ ದಲ್ಪ ಮತ ಈರು ಒಂಗೋ ಒಂದ್ ಪೋನಾಗ ತೂಪೆ. ಓಂಗೊಂದು ಈ ಬೋಬಿನಿ. ಆ ತೂಪೆ ಆ ಮುರನೆ ಚರ್ಮುರಿದ ಪೊಂಜೋಗಳು ಇದೆಟ್ಟು ಇದೆಟ್ಟು ನೂರು ದುಂತೊಂದಿತ್ತಾರೆ. ಚರ್ಮುರಿದ ಪೊಂಜೋ ಚರ್ಮುರಿ ಮಲ್ಪನಾಗ ಈರೆಗೆಂಚಿನ ಬೆಲೆ ಪೊಂಜೋ ನೊಟ್ಟುಗು ಎಂಕ್ ಯಾನ್ ಇದೆ. ಮುಗುಳೆ ಚರ್ಮುರಿ ಅಂದ್ರು ಅಂದಿತ್ತ. ಇದೆ ಸಾವಣಿಕೆ. ಏಯ್. ಅಂದೆ ಅಮ್ಮೆ ಅಂಡ ಈರೆಗಾಂಡು ಈ ಅಮ್ಮೆ ಅಮ್ಮಿ ಪೌಜಾವೇರಿ. ದಾ. ದಾನೆ. ನಿಕ್ಕು ಗೊತ್ತು ಜನ್ನೇಸ. ದಾಯ್ತ ಗೊತ್ತುತ್ತಿ. ಆಯ್ ಕೈದೆ ಮಡಿಪುನೆ. ಗೊತ್ತುತ್ತಿದೈತಿ. ತಾತ ಬ್ಯಾಕ್ ಬಂದ. ಎರಗಿ ಎರಗಿ. ಹಾ. ಯಾನೆ. ಹಾ. ಮರಲೆಂಕ ಹಾಕೇರೆ ಇರೆಗ ದೇವೇರ ಹಾಕೊಡ್ ನಾನು ಬೊಕ್ಕ. ಉಡ ಮಡಿಪುವ. ಮಡಿಪುನ ಎಣ್ಣಂಗಿದ ಕೈನ್ ಮಾಡ್ತೀನಿ ಇರಗ ಆಪು ಜೊತೆ ಇರರ್ದು ಪೊಣ್ಣು ಕೇಣೆರ ಆಪು ಜೊತೆ. ಆಪುಜಿ. ಬೊಕ್ಕ ಇರ್ದೆ ಸಾವಣ ಬಾತೇರ್ ನನಗೆ ಯಾನ್ ಮಾಮಿಡ ಕೇಣಿ ಹಬ್ಬ ಮಾಮಿಡ ಬಾತೇರ್ ಬೊಕ್ಕ ಬರ್ಪೇನೆ ಬೊಕ್ಕ ನಾರ್ದ ಕೇಂದ್ರ ಮದಿಮ್ಮೆ ಅದು ಬಣ್ಣಾಗ ಯಾನ್ ಇಂಚ ಕೈಕ್ ಕೈನ್ ಬಾಡೊಂದು ಇಂಚ ಪೂತ ಮಲೆ ಪಾತಂ ಬಣ್ಣಾಗ ಹಂಗ ಅರಿಯೋಡು ಪರಬ್ಬಾಗಿ. ಏರಿ? ಯಾ. ತೂಕ ಅಯ್ಯಂಜಿ ಬರ್ಪಣ. ತೂಕ, ತೂಕ. ಯಾನ್ ಪೋಯ್ ಬುಕ್ಕದಾಲೆನ್ನ ಪೀರಾ ಉಡ್ದು ಪಂಡರ್ಂಡ ಎನ್ನ ಅಜ್ಜೆರ್ ಈರ್ನ ಅಮ್ಮೇರ್ನ ಅಜ ಉಂಡು. ಅರ್ಬೋತೇರು ತೊಂದರೆ ಅಜ್ಜಿ ಒಂಜಿ ವಾ ಮರ್ಲೆ ಮಾರೆ ಸಾರ್ ಹೆಕ್ಕನ್ನ ಮಂಡೆ ಅಲ ತುಂಡಿ. ಎಂಚಿನ ನಡೆ ಬೇರೆ ಒಂಜಿ ಸಂತೆಗ್ ಬಾರುಂಡು. ಯಾನ್ ಅಂಚ ಪೋದು ಬಣ್ಣಗ ಇರೆ ತಿಕ್ವೆ ಒಟ್ರಾಸಿ ಅವಳ.